ರಿಷಿ ದಾನಿ ಈತ ರಾತ್ರಿ ಕಾಲ್ ಮಂದಿನಿ ಈತ ರಾತ್ರಿ ಕಾಲ್ ಮಲ್ಪೆರ ಬಲ್ಲಿ ಬಲೆ ಅಪ್ಪಂಡ ಡೈರೆಕ್ಟ್ ತೆಗೆದು ಬಾತಿರ್ಗ ಹೇ ಈತ ಪೊರ್ತುಗ ಪುರ ಪಿದೈ ಬರ್ರ ಹಾಪುಚಿ ಅಟ್ಲೀಸ್ಟ್ ಇರ್ನ ಟ್ಯಾರೆಸ್ ಮುಟ್ಟ ಬರೋಲಿ ಅದೇ ಹಲೋ ಟೆರೇಸಾ ಬತ್ತೀನಿ ಇಲ್ಲೆಂಚ ಗೊತ್ತಾಯ್ನಿ ಹೇ ಹಾಯ್ ಖುಷಿನ ತಿಕ್ಕರೆಂದಲ್ಲ ತೊಂಬತ್ತದು ಮಿತ್ತು ಬರ್ರೆ ಲೆಂಚಿಲ ತಿಕ್ಕನ್ಲಕ ಮಲ್ತು ಬಾಡಿ ಒಂದು ಪುರ ದಾದಿ ಋಷಿ ಎಂಕೆನ್ನ ಮಾತಲ್ಲ ಎನ್ನ ಫ್ಯಾಮಿಲಿಯೇ ಅಕ್ಲೆಗೆ ಈತನೇಟ ಎನ್ನ ವಾ ಬಂಗಲ ಗೊತ್ತಾ ಒಂದಿಲ್ಲ ಕತೂತೆ ಅಂಡ ಇರಿಡ ಮಾತ್ರ ಎನ್ನ ಮಾತ ಬಂಗಲ ಪನೋಡಾಂಡ ಬೊಕ್ಕಲ ಈರೆನ್ನ ಕೈ ಪಾತದಾರ ಅಡೆಂಕ್ ಎಂಚಾನ್ ಬಂದು ಗೊತ್ತುಜಿ ಎನ್ನ ಲೈಫ್ ಉಡುಪುನ ಪ್ರೆಷರ್ ಆವಡು ಟೆನ್ಷನ್ ಆವಡು ಇರ್ನ ಮೋನೆ ತೂನಗ ಪೂರ ಮಾಯ ಆಪುಂಡು ಎನ್ನ ಮಾತ ಪ್ರಾಬ್ಲಮ್ದಲ್ಲ ಸೊಲ್ಯೂಷನ್ ಇರು ಯು ಆರ್ ಮೈ ಲಕ್ಕಿ ಚಾಮ್ ಐ ಲವ್ ಯು ಏಪ ಪನ್ಪರಿ ಪಂದು ಕಾತೊಂದಿತ್ತೆ ಫೈನಲಿ ಐ ಲವ್ ಯು ಟು ఈ టైం ఏర్పాటుకి ఉడిపిని ఇరగలా వచ్చాను ఎంకలా వచ్చింది ಯಾನ ಎಂಬಿ ಮಲ್ತಂದು ಪೋಂಡಟ ಎಂಬಿ ಮಲ್ತಂದು ಇಪ್ಪಳಕ ಯಾನಂಜಿ ಪೋಂಡನ ಮನಸ್ಸಲ್ಲಿ ಲವ್ ಮಾಡ್ತಿದ್ದ ಸೆಟ್ ಆರ అనಗ ಒರಿ ಬತ್ತಂದು ಬಲ್ತಿ ಎನ್ನ ಇಸ್ಕಾಡಿಗೆ ಪುಸ್ಕ ಏನ ಮರ ಆಯನ ಲವ್ ಮನಸ್ಸಿರ ದೀದು ಪನಂದೆ ಕುರಿನಿ ಬಲವರ ಆಯನ ಸ್ಟವ್ ಬಿಡದಿನ ಮುಸುತ್ತು ಲವ್ ಈ ಮೂಲ್ದಾದ ಮಲ್ಪುಂದೆ ಈತ ರಾತ್ರಿಗೆ ಅವು ಮ್ಯಾಚ್ ವಿನ್ ಆಡು ತೋಜೋಡು ಪಟಾಕಿ ಬಿಡೊಂದಿತ್ತೇರೆ ಅಂಚ ತೂಕಾಲು ಬತ್ತೀನಿ ತೋಜಬು ಐ ಲವ್ ಯು ಟು ಅಲ್ಲ ಕೂಡ ಐ ಲವ್ ಟು ಗೆ ಕುರ್ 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 ಬಕ್ಕ ಮ್ಯಾಚ್ 2 ಸರ್ತಿ ವಿನ್ ಆಂಡಾನ್